ಅಣ್ಣ ತಿನ್ನಂದೆ ಮೂಜಿ ದಿನ ಅಂಡು ಒಂಜಿ 100 ರೂಪಾಯಿ ಇತ್ತಂಡ ಕೊರ್ಲಿ. ಒಂಜಿ 500 ರೂಪಾಯಿ ಇತ್ತನದ ಏನು ಕೊರು. ಇಂದೆ ಎಂಕ್ಲೆದಾಗ 500 ಕೊರ್ತ ಅವು ಎಂಕ್ಲ ನಿಯತ್ ನೆಟ್ಟೀರು ಇರಗೆ ಬಂಜಿಗಾಪನ ಅದು ತಿನ್ಲಿ ಉರಿನ ಕಾಸಿನ ಎಂಕ್ಲೆಗಂತ ಕೊರ್ಲಿ ಅವು ಈರ್ನ ನಿಯತ್ ಕೊರ್ಪರತ ಕೊರ್ಪೆ ಅಣ್ಣ ನಿಗಾಂಡ್ ಕೊರ್ಪೆ ಎಣ್ಣ ಮಿತ್ತಾಜೆ ಅನ್ ಕೊರ್ಪೆ ಬರ್ಪೆ ಅಣ್ಣ. ಸೇ ಬಂಜಿ ಆಲ್ರೆಡಿ ದಿಂಜಿದುಂಡು ಒಂದೇಟು 200 ರೂಪಾಯಿ ಯಾನ್ ದಿಯೊಂದು 300 ರೂಪಾಯಿ ಹಾಕ್ಲೆ ಕೊರ್ಕ ಎಣ್ಣ ನೀಯತ್ತು ತೋಜಾವೆ ಎಣ್ಣಡ ನೀಯತ್ತಂದು ಬತ್ತಂಡೆ ಎಣ್ಣ ಆಯ್ದು ಕಡೆ 100 200 300. ಅಣ್ಣ 200 ರೂಪಾಯಿದ ಯಾನ್ ಒಣಸ್ ಮಲ್ತೆ ಬಂಜಿ ದಿಂಜಿನ್ ನೇ ಬಾಕಿದ 300 ದೇವೇರ್ ನಿಕ್ಕಲಿಗೆ ಎಡ್ಡೆ ಮಲ್ಪಾಡು ಅವ್ವ ದೇವೇರ್ ನಂಜಿ ಲೀಲೆ ತುಲ ದಾನೆ ಎಂಕ್ಲಿತ್ತ ಇರಗೆ ಒಂಜಿ 500 ರೂಪಾಯಿ ಕೊರ್ಜನ ಅಂದೆ ಅವು ಕಳ್ಳ ನೋಟಿ ಕಳ್ಳ ನೋಟ ಎಂಕದುಲೆ ಏಲನ್ಮ ಅಂಗಡಿಗೆ ಒಂದದು ಕುರಿಯ ಏನದ ತೊನ್ನೆಜ್ಜಿ ಅಕ್ಲೆ ಮರ್ಲುಂಡ ತೆತ್ತೊಂಡ್ರೆ ಇತ್ತ ತುಲೆ ಈರ್ನಲ್ಲ ಬಂಜಿ ಇಂಜಿನ್ ತೆಂಕೆಲ್ಲ 300 ತಿಕ್ಕನೆ ದೇವರು ಇಲ್ಲೇ ದಾನೆ ಇಜ್ಜಂದೆ ನೈಟ್ ಶೇರಿಂಗ್ ಕಂಡ್ರೆ ಕುಟ್ಟಿಲೆ ಪರ್ಕಟ್ಟು ನೋಟುಂಡು ಪತ್ತೊಂದು ನೀಯತ್ತು ಈಗೆಲ್ಲ ನೀಯತ್ತು ತೇಡಿಲ ಹಾಕ್ಯಾರೆ.